ಹಾಯ್ ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್. ಇನ್ನು ನಿಕ್ಲೆಗ್ ವಿಟಮಿನ್ ಸೊಪ್ಪುದ ಪಲ್ಯ ಎಂಚ ಮಲ್ಪುನು ಪಂದು ತೋಜಾವೆ. ನಿಕ್ಲು ಮಾತೆರ್ಲ ಎನ್ನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ತು ಲೈಕ್ ಮಲ್ತು ಶೇರ್ ಮನ್ಪುಲೆ ಬೊಕ ದಾಲ ಇತ್ತಂಡ ಕಾಮೆಂಟ್ ಪಾಡ್ಲೆ. ನಿಕ್ಲಿನ ಸಪೋರ್ಟು ಏಪಲ ಬೋರ್ಡು. ಸೊಪ್ಪು ಕೈಪ್ನ ತೂಲೆ ಪಟ ವಿಟಮಿನ್ ಸೊಪ್ಪು ಜಪ್ಪುನೆ ಅಂದಿ ಅಂದಿ ಆಂಡ ಜತ್ತದು ಇಜ್ಜಿ ಸೊಪ್ಪುಗು ಮೂಜಿ ನೀರುಳ್ಳಿ ಎರಡು ಟೊಮೆಟೊ ಕೊತ್ತಂಬರಿ ಜೀರಿಗೆ ಈತ ಬೆಳ್ಳುಳ್ಳಿ ಎಡ್ಡೆ ಮುಂಚಿ ಬರಬಾರ್ದು. ಸೋಕಡೆ ಪೋಪು ಅದು ಕಡೆದು ಜದೊರಗ ಕಡೆಯೋಡು ಕಡೆದು ಇದು ಸೊಪ್ಪುಗು ಅರ್ಧ ಗಡಿ ತಾರಾಯಿ ಮಾಡೋಡು. ಬೊಕ ಆ ನೀರುಳ್ಳಿನ ಟೊಮೆಟೊ ಮಾತ ಮುರಿದು ಬಾಳ್ನೆಡು ಚೂರು ಎಣ್ಣೆ ಬಾರ್ದು ರಡ್ಡು ಮುಂಚಿ ಬಾರ್ದು ರಡ್ಡು ಬೆಳ್ಳುಳ್ಳಿ ಬಾರ್ದು ಫ್ರೈ ಮಲ್ತದು. ಅವೇಕು ನೀರುಳ್ಳಿ ಬಾರ್ದು ಚೂರು ಕೆಂಪಾಯಿನೇಟ ಫ್ರೈ ಮಲ್ತದು. ಅವೇಕು ಟೊಮೆಟೊ ಪಾಡೋಡು. ಅವೆಲ್ಲ ಸಾಧಾರಣ ಕೆಂಪಾಯಿನೇಟ ಫ್ರೈ ಮಲ್ಪೋಡು. ಬೊಕ್ಕ ಅವೇಕು ಸೊಪ್ಪು ಪಾಡೋಡು. ಸೊಪ್ಪು ಪಾಡೋದು ಅವೆಲ್ಲ ಒಂದು 5 ನಿಮಿಷ ಮಗುಪೋಡು. ಮಗುತದು ಅವೇಕು ಬೊಕ ನಿಕಲು ಕಡೆದಿತ್ತಿನ ಮುಂಚಿನ ಪಾಡೋಡು. ಮುಂಚಿನ ಪಾಡೋದು ಅವೆಲ್ಲ 5 ನಿಮಿಷ ಮಗುಪೋಡು. ಬೊಕ ಅವೇಕು ರುಚಿಗೆ ತಕ್ಕ ಉಪ್ಪು ಬಾರ್ದು ಅರ್ಧ ಗಂಟೆ ಬೆಯ್ಯರದಿದನಗ ರೆಡಿ ಆಪುಂಡು. ಒಂದು ನಿಕ್ಲೆಗ್ ಅರೆಗಲ ಮರಿಯಲಡ್ ವಾ ಟೈಮ್ ಮುಟ್ಲ ಆಪುನಂಚಿನ ಒಂಜಿ ವಿಟಮಿನ್ ಸೊಪ್ಪು ನೆಕ್ಕುದಾಲ ಈಟು ಬುರದಾಲ ಪಾಡೆರೆಜ್ಜಿ ಚೂರು ತಂಪುದ ಜಾಗೆಡ್ ನಡುಂಡ ಆಂಡ್ ಗಿಡ್ಡ ನಡ್ರದಲ ತಿಂದು ಗೆಲ್ಲು ನಡ್ನಾಂಡ್ ಇಂದೆ ರೆಡಿ ಆಂಡ್ ನಾನಂದೇನು ಬಟರ್ಗ್ ಪಾಡ್ದು ಗಮ್ಮತ್ ಒನಸ ಮಲ್ತುಂಡ ಅಂಡು.